ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. Bale Telipale, Panjinilik Telipale. Bale Telipale, Burdu Telipale. What's up, macha? Bale Telipale, Delta Borole. Bale Telipale, Panjara Telipale. Bale Telipale, Papa Papa Papa. Bale Telipale, Papa Papa Papa. Let me tell one story. What Rasi man? ಎದುರೇ ನಾ ಊರುಡೊಂಜಿ ಅಜ್ಜಿ ಇಟ್ಟರಿಯೇ, ಆ ಅಜ್ಜಿಗೂ ಬೋರಿಂಗ್ ಬಾಯ್ ಫ್ರೆಂಡ್ ಇಟ್ಟರಿಯೇ, ತೆಲಿಪೋಡು ಪಂದೆ ಬಾರಿ ಆಸೆಡ್ ತರಿಯೇ, ಆತನಾಗ ಬಲೆ ತೆಲಿಪಾಲೆ ತುಯರಿಯೇ. ಅಯ್ಯೋ ಹೌದಾ ಅಜ್ಜಿ ಕ್ಲೈಮ್ಯಾಕ್ಸ್ ವಾಟ್? ಅಯ್ಯೋ ಬೂರ್ದು ತೆಲಿತದ ಕೂಲಿ ರಡ್ಡಿಯೇ. ಬಲೆ ತೆಲಿಪಾಲೆ ಪಂಜನಿಲಿಗೆ ತೆಲಿಪಲೆ. ಬಲೆ ತೆಲಿಪಾಲೆ ಬೂರ್ದು ತೆಲಿಪಲೆ. ಬಲೆ ತೆಲಿಪಾಲೆ ತೆಲ್ತ ಬೂರಲೆ. ಬಲೆ ತೆಲಿಪಾಲೆ ಪಂಜಾರ ತೆಲಿಪಲೆ. LOL, laugh out loud. Bale Telipale, scream and shout. It's our town, it's going down. Yakla kudla, you know what it is. Bale Telipale, Papa Papa Papa. Bale Telipale, Papa Papa Papa. Bale Telipale. Hey, no Priyas only. Bale Telipale. What a comedy. ಭಗವದ್ಗೀತೆದ ಬುಲ್ಪುನು ಲೋಕೋಗುರಂಚಿತ್ತಿನ ಶ್ರೀಕೃಷ್ಣ ಪರಮಾತ್ಮೆ ಒಂಜಿ ಕಡೆಟ್ಟು ಪನ್ಪೆರು ಪರಿವರ್ತನೆ ಪನ್ಪಿನವು ಜಗತ್ತದ ನಿಯಮ. ಆನಿ ಕಾಲೋಡು ಇತ್ತಿನ ಇನಿಕ್ ಖಂಡಿತವಾದ ಉಪ್ಪರ ಸಾಧ್ಯಜಿ ಒಂಜಾತ್ ಒರು ಪಗತ್ತನೊಂದು ಬದುಕು ದುಂಬತ್ತೊಂದು ಬರ್ಪುಣು ಬಂದುಲೆ ಒಂದು ಪ್ರತಿಯೊಂಜಿ ಕಲನ್ ತೂಣಂದಲ್ಲ ನಂಗೆ ಅವು ನೆಗತ್ತು ತೋಜುಂಡು. ಇನಿ ರಂಗಭೂಮಿನ ತೂಣಂದಾಂಡಲ ಆನಿಡಿತ್ತಿನಂಚಿತ್ತಿನ ಆ ಕಂಡದ ನಾಟಕಲು ಉಪ್ಪರೇವು 5 ಬೊಕ್ಕ ಬತ್ತಿನಂಚಿತ್ತಿನ ಒಂಜಿ ವೇದಿಕೆಡು ಸೆಟ್ ಬಾರ್ದು ನಾಟಕ ಗೊಬ್ಬನ ಉಪ್ಪರೇವು 5 ಬೊಕ್ಕ ಬೇತೆ ಬೇತೆ ಎತ್ತುವಸಲು ಅವೊಂದು ಬತ್ತನು ಒಂಜಾತ್ ಒರು ಪಗರೊಂದು ರಂಗಭೂಮಿ ಬುಲೆಯೊಂದು ಬತ್ತನು. ರಾತ್ರಿ ಪುಲ್ಯ ಮಟ್ಟ ನಡುತ್ತೊಂದಿತ್ತಿನಂಚಿತ್ತಿನ ನಾಟಕಲು 3 ಗಂಟೆ 2:30 ಗಂಟೆಗೆ ಬತ್ತನು. ಇತ್ತೆ 20 ನಿಮಿಷ 15 ನಿಮಿಷದಲ್ಲಿ ಒಂದು ಎಡ್ಡೆ ಕಥೆನು ಎಡ್ಡೆ ಕುಸಲ್ನು ಕೊರ್ರೆ ಸಾಧ್ಯ ಉಂಡು ಪಂದು ತೋಜಾದು ಕೊಡ್ತೀನವು. ನಮ್ಮ ಟಿವಿ ಬೊಕ್ಕ ಶಾಸ್ತ್ರ ಶ್ರೀ ಭೂತನಾಥೇಶ್ವರ ದೇವಸ್ಥಾನದ ಸೇರಿಗೆಡು ಉಂಡೈನಂಚಿತ್ತಿನ ಒಂಜಿ ಲೇಸು ಬಲೆ ತೆಲಿಪಾಲೆ. ವಿಜಯನಾಥ ವಿಠಲ್ ಶೆಟ್ರು ನಮ್ಮ ಟಿದ ಒಟ್ಟು ಸೇರೊಂದು ಒರಂಬ ಕಾಲೋಡ್ದು ದುಂಬು ಕಟ್ಟಿನಂಚಿತ್ತಿನ ಲೇಸು ನಿಕ್ಕೆಲ್ಲ ಮಾತಿನ ಸಕಾರ ಸಕಾಯಡು ಇಡೀ ಲೋಕಡೆ ಒಂಜಿ ಪುದರ್ನು ಇನಿ ಕನಗ ವರ್ಮನೆ ಎಗ್ಗೆದ ಐಸರೋಡು ಬಂದಲೆ ಈ ಒಂಜಿ ವರ್ಮನೆ ಎಸಲಿಗೆ ಮಾಮಲ್ಲ ಸಹಕಾರ ಕೊಡ್ತಿನಕಲು ನಮ್ಮ ರೋಹನ್ ಕಾರ್ಪೊರೇಷನ್ ಅಂಚಾತ್ರ ತಪ್ಪುದರೆ ರೋಹನ್ ಕಾರ್ಪೊರೇಷನ್ ಬಲೆ ತೆಲಿಪಲೆ ಕುಸಲ್ದ ಪಂತ ಎಸಲ್ ಓರ್ಮ ಬಲದಿಂಜಾದರೆ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅಂಚನೆ ಸಿಟಾಡೆಲ್ ಡೆವಲಪರ್ಸ್ ಐತ ಒಟ್ಟುಗು ಸಂತೋಷ್ 2 ಸ್ಟಾರ್ ರೈಸ್ ಮರ್ಗಿಲ್ದ ಸಹಕಾರ ಉಂಡು. ಸತ್ಯನಾಥ ಸ್ಟೋರ್ಸ್, ರಿಷಿ ಹಾರ್ಡ್ವೇರ್, ಅಕ್ಷಯ ಕಿಚನ್ ಎಕ್ವಿಪ್ಮೆಂಟ್ಸ್, ಅರುಣಾ ಮಸಾಲಾ, ಟೇಸ್ಟ್ ಆ್ಯಂಡ್ ಟ್ರಸ್ಟ್ ಸಿನ್ಸ್ 1980 ಮೊಗಲ ಮಾತ ಸಹಕಾರ ನೆನವರಿಕೆ ಮಲ್ತೊಂದು ಅಕಲೆಗ್ಲ ಸೊಲ್ಮೆನ್ ಪನೊಂದು ಇನಿತ್ತ ಈ ಒಂಜಿ ಕೂಟೋಡ್ಲ ತೀರ್ಪುಗಾರ್ಯರನ್ನ ಪೀಠೋಡ್ ಮೂಡ್ತಾದರು. ಕೂಟದ ಗುರುಕಾರ್ಲನಂಚಿತ್ತಿನ ನಮ್ಮ ಡಾಕ್ಟರ್ ಶಿವಶರಣ್ ಶೆಟ್ರು ಅಂಚನೆ ಪುಗಾರ್ತ್ಯದ ಕಲಾ ಆರಾಧಕೆ ಅಂಚನೆ ಎಡ್ಡೆ ವಾಗ್ಮಿ ನಮ್ಮ ಗುರ್ಮೆ ಸುರೇಶ್ ಶೆಟ್ರು ರಡ್ಡು ಜನಲ ನಿಕಲ ಮಾತಿನ ಪರವಾದ ಮೋಕೆಡಿ ಎದುಕೊಂದಲೆ ಬಂದಲೆ ಇತ್ತ ಕಲಕೊಂಜಿ ವಿಶೇಷವಾಯಿನ ಕೂಟನು ಎದುಕೊಂಡಂಚಿತ್ತಿನ ಪೊರ್ತು ತಿರಿತೆನಕೊಲ್ ಪನ್ಪೇರು ನಾಯಕೆ ತಾನು ಒರಿಯೇ ದುಂಬತ್ತೊಂದು ಪೋದು ಮಲ್ಲ ನಾಯಕ ಆಪಿನ ಮಲ್ಲ ಸಂಗತಿ ಅತ್ತು ತಾನು ಬುಲೆವನು ಒಟ್ಟುಗು ಕುಡೋರಿಯಲ್ಲ ನಾಯಕೆ ಮಲ್ಪು ನಕುಲೆ ನಿಜವಾಯಿನ ನಾಯಕಿಯರು ಎಂದು ಪನ್ಪೇರು ಅಂಚನೆ ಒರಿ ಕಲಾವಿದಲ್ಲ ಅಂಚನೆ ತಾನು ಒಂಜೆ ಬುಲೆಂಡ ಯಾವಂದು ತನ್ನ ಒಟ್ಟುಗು ಬೇತಕಲೆಲ್ಲ ಬುಲೆಪಾವನಂಚಿತ್ತಿನ ಅಕಲೆಗೂ ಉಮೇದು ಕೊರ್ಪಿನಂಚಿತ್ತಿನ ಕೆಲಸ ಏರ್ ಮಲ್ಪೇರ ಅಕುಲ್ ನಿಜವಾಯಿನ ಒಂಜಿ ಕಲಾವಿದರು ಪಂದ್ಲ ಅದು ಕೆಲವರು ಪನ್ಪೇರು ಈ ಪಾತ್ರ ಮುಲ್ಪದೇ ಪನ್ಪೆ ಅಂದ ಪಂಡ ಬಲೆ ತೆಲಿಪಾಲೆ ಪನ್ನಗ ಹೆಚ್ಚಾದ ಸುರುಕು ಬರ್ಪಿನಂಚಿತ್ತಿನ ಒಂಜಿ ಪುದರ್ ಪ್ರಶಂಸ ಕಡೀರ್ದ ಮೂಜಿ ಎಸಲ್ಲೆಡು ಸುರುತ ಇನಾಮಿಗೆ ಎಂದಿನೆಡ್ದು ಬೊಕ್ಕಲ ಬಲೆ ತೆಲಿಪಾಲೆದ ಒಟ್ಟಿಗೆ ಉಲ್ಲೇರು ಪ್ರಶಂಸ ಕೂಟದಕುಲು ಇನಿಕಾನಗಲ ಒರ್ಮನೆ ಎಸಳ್ಳ ಅಕುಲು ಪಂತೋಡು ಇಜ್ಜೇರಂದಾಂಡಲ ಮಾತ ಕಲಾವಿದರನ್ನ ಒಟ್ಟುಗು ಇನಿಕ್ಲ ತನ್ಕ್ಲೆಗೆ ಒಂಜಿ ಮುದೇಲ್ ಕೊಡ್ತಿನಂಚಿತ್ತಿನ ಲೋಕಮಾನದಿಗೆ ಕೊಡ್ತಿನಂಚಿತ್ತಿನ ಬಲೆ ತೆಲಿಪಾಲೆದ ಒಟ್ಟಿಗೆ ಎಂಕುಲು ಉಲ್ಲಾ ಪನ್ಪಿನ ಪಾತ್ರವನ್ನು ಬಂದು ಎಂಕುಲ್ಲ ಅಕಲ್ಲೆಕ್ಕನೆ ಒಂಜಿ ಎಂಗಲ ಚಾತುರ್ಪುನು ತೋಜವ ಪಂದು ಕಲಕ್ ಜತ್ತೊಂದುಲ್ಲೇರು ಪ್ರಶಂಸಾ ಕಾಪು ಇನಿತ್ತ ಸಂಗತಿ ದಾದಾದ ಬಂಡ ನಮ್ಮ ಟಿವಿದನೇ ಕೊಡೊಂಜಿ ಲೇಸು ಬಲೆ ತೆಲಿಪಾಲೆದ ಲೆಕ್ಕನೆ ಬಲೆ ಉಲಿಪಾಲೆ ಒಂದು ನಾಟಕ ಬತ್ತನು ಒಂದು ನಾಟಕ ಬಂದಿನಂಚಿತ್ತಿನ ಪಂತುಗು ಒಂಜಿ ಕಂಡೋಡು ಅತ್ತಂದಂಡ ಬೈಲಡು ನಾಟಕ ಮಲ್ತೊಂತಿನ ಒಂಜಿ ಕೂಟ ಹಳ್ಳಿದ ಒಂಜಿ ಕೂಟ ನಮ್ಮ ಟಿವಿದ ಒಂದು ನಾಟಕ ಬಲೆ ಬುಲಿಪಾಲೆಗೆ ಬತ್ತೆರಡೆ ಎಂಚಿನ ಆವು ಪಂಪಿನ ತೆರಿಪಾರೆ ಬರಲ್ಲೇರು ಎದುಕೊನ್ಗ ಪ್ರಶಂಸಾ
ಕಾಪು. ಒಂದು ಒಡೆ ರೆಡಿ ಆತೀನಿ ಆಯ್ತಾ ಅದು ಅಯ್ಯ ಇರೇ ಗೊತ್ತುಜೆ ನಮ್ಮ ಟಿವಿದ ಬಲೆ ಪುಲಿಪಾಲೆ ಒಂದು ನಾಟಕ ಹೋಗತ್ತೆ ಈರೆ ಪಂಡಿನತಿ ಅಂದ್ರೆ ಓ ರೋಲು ಇರ್ನ ಅಪ್ಪೆನ ಅಪ್ಪೆನ ಮಗ ಕೇತ ಪ್ರಾಯ 45 ನಾವು ಆ ಲೆಕ್ಕೋಡು ಅಪ್ಪೆಗೆ ಒಂಜಿ ಎಲ್ಪ ಒಂದ ನಿಕ್ಕೊಂಜಿ ಲೇಡಿ ಕೊರನ ಒಂದೇ ಅನೆ ಬರ ಮಾರೆ ನಿಕ್ಕು 30 ವರ್ಷದನೆ ಕೊರಡಿ 20 ವರ್ಷದನೆ ಕೊರಡಿ ನಿನ್ನ ಮಾತ್ರ ಮಂಡೆಡು ಪೂಲ ಒಂಜಿ ಜರಿತ ಸೀರೆಲ್ಲ ತಪ್ಪವನಿ ಮಾರೆ ಏತು ಬಂಗೋಗಳ ಈ ಮೋನೆ ನೇರಿ ಮಾಡ್ರೆ ತಯಾರಿಜ್ಜೈ ಇಂದೇ ಪ್ರಾಯನು ಆಕ್ಟಿಂಗ್ ಇಡ್ ತೋಜಾವಡಿ ಮೇಕಪ್ ಡತ್ತಿ ನಮ ಏ ಬಲೆ ಪುಲಿಪಾಲೆ ಒಂದು ನಾಟಕಡು ಇತ್ತೆ ರಡ್ಡು ಟೀಮ್ ದಗಳು ಬೈದ್ಯರಿಗೆ ಇತ್ತೆ ಕಲ್ತದ್ದು ಫೋನ್ ಬತ್ತನು ಇತ್ತೆ ನಮ್ಮ ಎಂತು ಮೇಕಪ್ ರೆಡಿ ಆದಿರ್ಲಲ್ಲ ಇತ್ತೆನೆ ಬೋರ್ಡ್ಗೆ ಪೊಯ್ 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 ಅಣ್ಣ ಓಡೆಗೆ ಬಾಯಿ ಬಟ ಕಲ್ಪುನ್ ಯಾಪಗೆ ಬಾಯಿ ಬಟ ಕಲ್ಪುನ್ ಮಿಯತನೆ ಮಂಗಲಕ ನಾನಲ್ಲ ಬಾಯಿ ಬಟ ಮಲ್ತ ನಿಮ್ಮ ಮಂದನಿಗೆ ಏನಮ್ಮೆ ಬಾಲೆನ ಮೀ ಜೋಕುಲಕ ಅತ್ತ ಮಾರ ನಿಂಡ ಪಾತೆರ್ನ ಒಂಚೂರು ವೇಸ್ಟೇ ಮಾರ ಒಂಜಿ ಕೋಡ ಒಂಜಿ ಸ್ಕ್ರಿಪ್ಟ್ ಬರೇಕ ಬಂಡ ಸ್ಕ್ರಿಪ್ಟ್ ಬರ್ಚಿ ಮಾರ ವನ್ಪ ಒಂಚೂರು ಪಾತೆರಕ ಬನ್ನ ಪಾತೆರ್ಲಾಗ ತೆಜ್ಜಂಗ ಪೂರ ಗೊತ್ತು ಮನ್ಪ ಮಾರ ಈ ಪಾತೆರ್ವ ಯಾ ಪನ್ಪಿನಕ್ಕೆ ಮಾರ ಅವು ಮಲ್ಲ ವೇದಿಕೆಗೆ ಬೋಪಿನ ಒಂಚೂರು ನಮ್ಮ ಪ್ರಾಕ್ಟೀಸ್ ಮಾಡ್ತಾನ ನಾನು ಒಂಚೂರು ಪೋಡಿನಿ ಇನ್ನ ಮಾರ ಬಲೆ ಪುಲಿಪಾಲೆ ಒಂದು ನಾಟಕ ಬಂಡ ದಾದ ಮಾರ ದಾಲತಿ ಪೋಪುನವಳು ಜಡ್ಜಸ್ ತಂಗಲಿನ್ ಬುಲ್ಪೋನ ಒಂಜಿ ಕಾನ್ಫಿಡೆನ್ಸ್ ಬೋರ್ಡ್ ಮಾರ ಅಯ್ಯ ದೇವರೇ ಅದು ಕಾನ್ಫಿಡೆನ್ಸ್ ಬೋರ್ಡ್ ಅಂಚೂರು ಓವರ್ ಕಾನ್ಫಿಡೆನ್ಸ್ ಪರವಲ್ಲಿ ತುಲೆ ಮೇರೆ ಕೇತ್ ಕಾನ್ಫಿಡೆನ್ಸ್ ಉಂಡು ಈ ರೀತೋರ್ತು ನಾಟಕಡು ಒಂಜಿ ಟ್ರಾಜಿಡಿ ರೋಲ್ ಮಲ್ದಿನೇ ಇಜ್ಜ ಏರ್ ಬನ್ನಿ ಸ್ಟ್ರಾಟಜಿ ರೋಲ್ ಏನು ಮಲ್ದಿಜಿಂದೆ ನಮ್ಮ ವಾರ್ಷಿಕೋತ್ಸವಡು ರಡ್ಡು ವರ್ಷೋಡು ದುಮ್ಮುಟ ಯಾನೇ ಹೀರೋ ಮಲ್ತು ಅಂತೀನಿ ಈ ರಡ್ಡು ವರ್ಷೋಡು ಬಕಾನ ಮ್ಯಾಗ ಬುಡ್ದುಗೋರಿ ನಾತೆ ಯಾನ್ ಮಲ್ದಿನ ಟ್ರಾಜಿಡಿ ಎಂಚೆಂಚಿನ ಪೂರ ಟ್ರಾಜಿಡಿ ಮಲ್ದಿ ಯಾನ್ ಸೈಪಿನ ಸ್ಕ್ರೀನ್ ಒಂಜಿ ಸಲ ಡೈಲಾಗ್ ಬಂದ್ರೆ ಸುರು ಮಲ್ತಿ ಅಂದ ಕಾಲು ಅರ್ಧ ಒಂಜಿ ರಡ್ಡು ಮೂಜಿ ಗಂಟೆ ಮುಟ್ಟಲ್ಲ ಡೈಲಾಗ್ ಬಂತೀನಿ ಉಂಡು ಹೆಚ್ಚಿದೆ ಒಂಜಿ ರಡ್ಡು ಮೂಜಿ ವರ್ಷೋಡು ದುಂಬು ಇನಿಕ್ಲ ಜನಕ್ಕುಲೆ ನೆನಪುಂಡು ಯಾನು ಈ ಭಯಮಲ್ಲಿಗೆ ನಾಟಕಡು ಕುಷ್ಟ ಸುಂದರನ ರೋಲ್ ಮಲ್ದಿನಿ ಐಟೊಂಜಿ ಲಾಸ್ಟ್ ಸೈಪಿನ ಸೀನ್ ಒಂಜಿ ಮೂಜರ ಗಂಟೆ ಕಾಂಡೆ ಈ ಸೈಪಿನ ಸೀನ್ ಡೈಲಾಗ್ ಬಂಡೆ ಶುರು ಮಲ್ತೆ ಡೈಲಾಗ್ ಫನ್ನಿ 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 ಆಜಾರನಾಗ ಎದುದ್ದು 4 ಪೊಂಜೋಲ ಕೀರ್ ಕಂಡು ಹೋಯ್ ನಾನು ಇವಡೆ ಇಲ್ಲ ಇವಡೆ ಬರೋನ್ ಕೇಂಡೆ ಆಗ ಆ ಪುಂಜೋಲ್ ಬಂದ್ಕೊಂಡು ದಾದ ಮಗ ಮೂಜರ ಗಂಟೆ ಹಿಡ್ದು 5 ಗಂಟೆ ಮುಟ್ಟಲ್ಲ ಈ ಸೈಪಿನೂ ತೋಜಿ ಮಾರ ಎಂಗುಲು ಅಂಜಿನಪ್ಪ ಇಲ್ಲ ಬೋದು ಪೆತ್ತ ಬರೆದು ಡೈರಿ ಪೇರು ಬರೆದು ಬರಪ್ಪ ಈ ಗ್ಯಾರಂಟಿ ಒರಿಯುವ ಮೂಲೆ ಅಂಚ್ ಇನಿಕ್ಕಲ ಆ ಒಂಜಿ ಸೈದಿನ ಪಾತ್ರದ ಬಗ್ಗೆ ಊರಿಡಿ ಪ್ರಚಾರ ಉಂಡಿ ಅನ್ನ ನಮೇ ಯಾ ಪನ್ಪಿನೆಗೇನು ಆ ಮಲ್ಲ ವೇದಿಕೆ ಅಲ್ಪ ನಮ್ಮ ಕಂಡೋಡ್ ನಾಟಕ ಮಲ್ದಿಲ್ಲ ಅಲ್ಪಬೋದು ಮಲ್ಪ ರಾಪಜಿ ದೇವನ್ ಅಲ್ಪ ಮಸ್ತ್ ಕ್ಯಾಮರಾ ಮಸ್ತ್ ಜನ ಪೂರ ಒಪ್ಪಿರಲ್ಪ ಐಕೆ ಬಂದ್ಬಿಟ್ಟು 4 ಮದ್ಮೆ ಬೋಡುಂಬೆ 4 ಮದ್ಮೆ ಬೋಡು ಅವಳೊಂದು ಆಜೆಲ್ ಕ್ಯಾಮರಾ ಪುಣ್ಬೆ ಕ್ಯಾಮರಾ ತೂತು ಜನ ಬೈ ಕನ್ನಡ ಮಂಗಲಕ ಮಲ್ಪುನ್ ಮಾರ ಈ ನನ್ನ ಮಾರ ಕ್ಯಾಮರಾ ದೇ ಮಾರ ಬೋಡಿನಿ ಅದು ನಿನ್ನ ಪಾತಿರ್ ನಂಜಿ ವೇಸ್ಟ್ ಮಾರ ಮನ್ಪಿನೇಗೇನು ಇತ ನಮ್ಮ ಅಲ್ಪ ಸ್ಟೇಜ್ ಪೂರ ಬುಲ್ಪನಾಗ ಬೆಗತ್ತದ ಮೋನೆಡ್ ನೀರು ಜತ್ತನಲ್ಲ ದೂರದಾಗಲಿ ಬುಲ್ತಿಲಕನೆ ತೋಜು ಟಿವಿ ಅಂಚತ್ ಕನ್ನಡ ನೀರು ಬರೋಡು ಐಕೆ ಪೂರ ವ್ಯವಸ್ಥೆ ಆತನ್ ಮಾರ ಯಾನು ಬೇಡ ಮೆದಲೆಡ್ ಒಂಜಿ 4 ಗಂಟೆ ನೀರೊಳಿಲ್ಲ ಒಂಜಿ 4 ಮುಸಿಮಿದ ಚೂಲಿದಿಯಾರೆ ಬಂದೆ ಅವು ಮೆಲ್ಲ ನಮ್ಮನ ಬುಲ್ಪುನ ಸೀನ್ ಬರ್ನ ಮೆಲ್ಲ ಇಡೇಟ್ ಕೊರ್ಪೆ ಅವೇನು ಪಾಡ್ನು ಬುಲ್ಪುನ್ ಗೊತ್ತೇ ಅದು ನಿಂದ ಎಂಚಿನ ಮಂಡಲ ಪೂರ ಇಕ್ಲ ಒಂಜಿ ಐಡಿಯಾ ಉಂಡದ ಅದು ಎನ್ನ ಧೈರ್ಯ ನಾಂಡಲ್ಲ ಯಾನ್ ನಿಗಲು ಸ್ಕ್ರಿಪ್ಟ್ ಬರಪಿನ ಬೊಡ್ಚಿಂದ ಬಂಡಾರಲ್ಲ ಯಾನ್ ನಮ್ಮ ಪೋಯ್ಸರ್ತದ ನಾಟಕದ ಲಾಸ್ಟ್ ಸೀನ್ ಒಂಜಿ ಸ್ಕ್ರಿಪ್ಟ್ ಮುಖಾಂತರ ಬರೆದಿತ್ತೆ ಯಾನ್ ಅವನಿಗೆ ಎಕ್ಸ್ಪ್ಲೇನ್ ಮಲ್ಪೇನಿಗೆ ಹೆಂಗ್ ಬರ್ತಿ ಆಯ ಬೊಡ್ಡ ಬಾನ್ ಹೆಂಗ್ ಬರ್ತಿ ಪಾಡಂಚಿ ದೇ ಇತ್ತೆ ಲಾಸ್ಟ್ ಸೀನ್ ಎಂಕಲ ನಾಟಕದ ಸ್ಕ್ರಿಪ್ಟ್ ಮುಖಾಂತರ ಬರುತ್ತೆ ಒಂಜಿ ನಾಗೆ ಬಂದ್ಪಿನ ಬಾರಿ ಮಲ್ಲ ರೌಡಿ ಊರುಗಿಡಿ ಆಯನ ಹೋದ್ರಪುರ ತಡೆತೊಂಡ್ರ ಬಂದೆ ಅಪ್ಪೆಡ ಹೊತ್ತು ಕಂಪ್ಲೇಂಟ್ ಬರ್ಪೇನು ಅಪ್ಪೆ ನನಗೆ ಒಂಜಿ ಗತಿ ತೋಜವಡೆ ಬಂದು ಅಪ್ಪೆನೇ ಪೇರಡು ವಿಷ ಪಾಡ್ದು ನಾಗ ಪರ್ಪೋನ್ ನಾಗೆ ಸೈಪಿ ಅಪ್ಪೆಲ್ಲ ವಿಷ ಪಡ್ದು ಸೈಪೇರು ಈತೆ ಪ್ರೋ ಹೆಂಗ್ ಬರ್ತಿ ಆಯ ಬಾನ್ ಆತೆ ಹೆಂಗ್ ಬರ್ತಿ ಒಂದಿ ದೀಪತ್ತೆ ಇದು ಲಾಸ್ಟ್ ಡೈಲಾಗ್ ನಿನ್ನನೆ ಮಾರ ಇಡೀ ಸ್ಕ್ರಿಪ್ಟ್ ದಾಲ ಅಂಚಿಂಚಿ ಮಲ್ತಾಡಲ್ಲ ತೊಂದರೆ ಜಂಕ್ ಈ ಲಾಸ್ಟ್ ನಿನ್ನ ಬಾಯಿಡ್ ಬರ್ಪಿನ ಒಂಜಿ ಡೈಲಾಗ್ ಮೀನು ಕರೆಕ್ಟ್ ಬಂಡಂದಾಂಡ ಜಾನಕುಲು ಜಡ್ಜುಲು ಪೂರ ಬುಲ್ಪಿಯರ್ ಈತ ಕರೆಕ್ಟ್ ಈಯೇ ಬನ್ನೋಡು ಕರೆಕ್ಟ್ ಕೇನು ಅಮ್ಮ ಇರಿಗೆ ನೆನಪುಂಡಮ್ಮ ಅಮ್ಮೇರ್ದಂತಿನ ಏನನ್ನು ಅತಿ ಇರ್ ಮದ್ಮೇರ್ದು ದುಂಬು ಪೆದ್ದಿಯರಂದು ಎಂಕಲ ಮಾಮು ತಿದ್ದಮ್ಮೇರ ಪೂರೇರೇನು ಇಲ್ಲಾರ್ದು ಬಿದಾಯ ಪಾಡಂದಲ್ಲ ಊರ್ತಕನ ಎದುರುಂತದ್ದು ಈರೇನ ತಾಂಕಿಯರಮ್ಮ
ఈ డైలాగ్ పన్ను కరెక్ట్ పన్ను అందంటే 2 లక్షలు అంకి ಆತನಾ ఒక ಒಂಜಿ ಇತ್ತೇನೆ ನಿಗುಲ್ ನನ್ನ ಕಾಮಿಡಿ ಒಂದು ಊರ ಮಂಡೇಡ್ದಿ ಒನ್ನತ್ತು ತಾಯಿ ಮಾತಂಡು ಇತರ ನಮ್ಮ ಪಿದಾಡೋಡು ಇತ್ತ ಫೋನನ್ನೇ ಟ್ರಾಜಿಡಿ ದಂಚಿ ನಮ್ಮ ಉಲಾಯ್ ಬೋಡು ಇನ್ವಾಲ್ವ್ಮೆಂಟ್ ಬೋಡು ಯಾನ ಅವ್ವೇ ಬನ್ಪುನತ್ತ ಮಾರ ಈ ನಾಗಿ ಅಂಡತಾ ಮೇರು ನಾಗನ ಅಪ್ಪೆ ಯಾನ ನಿನ್ನ ಫ್ರೆಂಡ್ ರುದ್ರಿ ಆತೆ ನನ್ನ ಕಾಮಿಡಿ ಒಂದು ಬಾತರಜ್ಜಿ ಟ್ರಾಜಿಡಿ ಉಲಾಯ್ ಬೋದ ಆವಡ್ ನಿಗುಲ್ ಪೊಯ್ ಮಗ ನಾಗ ನಮ್ಮ ಇಂಚ ಪೋಪಿನಿ ಒಂದು ನಾಟಕ ಈತ ಇನ್ವಾಲ್ವ್ಮೆಂಟ್ ಆಂಡತ ಒಂದು ನಾಟಕ ಟ್ರಾಜಿಡಿ ಬಿದೆ ಬರೋಡು ಚಿಂಚನ ಪೋಡು ಅಮ್ಮ ರಿಕ್ಷಾ ಪಂತಮ್ಮ ರಿಕ್ಷಾ ಪಂತನ ರಿಕ್ಷಾ ಓಲ ಜಂಪುಡು ಗುದ್ದುಂಡ ರಿಕ್ಷಾ ಜಂಪುಡು ಗುದ್ದುಂಡ ಈರ್ದಾನಿ ಪೆದ್ದರ ಭೋಪಿನ ನಾಟಕದಡೆ ಭೋಪುನತ ಅಡೆಗೆ ಪೋಯಿ ಮಗ ಅಲ್ಪ ಪ್ರೈಸ್ ಏತು ಅಮ್ಮ ಅಲ್ಪ ಪ್ರೈಸ್ ನಂಕು ಕೊರಿಯರ್ಡ ನಂಕು ತಿಗುಂಡ 2 ಲಕ್ಷ ಇಜಿನ ನಮ್ಮ ಕೈಟ್ ಅರಿಲ ಬಜಿಲ್ಲ ಮಾತ್ರಮ್ಮ ನಾಗ ಅರಿಲ್ಲ ಬಜಿಲ್ಲ ಸಂತೋಷ್ 2 ಸ್ಟಾರ್ ದಗುಲ್ ಕೊಂಡ ಮಾತ್ರ ನಾಗ ಕೊಂಡ ಮಾತ್ರ ಅಯ್ಯೋ ಬಜಿಲು ಪ್ರೈಸ್ ತಿಕ್ಕದೆ ಕುಲ್ಲಡು ಆಂಡ ಪಲ್ಲೆಮ್ಮ ಆಂಡ ಎಂತ ಪಲ್ಲೆಮ್ಮ ಎಲ್ಲ ಪೇಮೆಂಟ್ ಕೊರೋಡೆ ಮಾರೆ ನೆಕ್ಲೇನ್ పోతుంది ఆయన ಒಂದು ನಾಟಕದ ಸ್ಟೇಜ್ పోదు మితిపూర్లకు ఉండ మారే హలో నంబర్ 1 ಹಲೋ కేనుడా కరెక్ట్ ఉండా ಹಲೋ ನಂಬೆ ಎಂಕಿತ್ತೆ ವೈಕ್ಲು ಒಂಚೂರು ಡೌಟ್ ಒಂದು ಮಾರೆ ಒಂಜಿ ಸಲ ನಮ್ಮ ಪಾತೆರನ್ ಗನ್ನ ದಾಲಬರ್ಜಿ ನೆನಪುಂಡು ಮಾರೆ ಪೋಯ್ ಕರೆಕ್ಟ್ ಯಾನ್ ಲಕ್ಕ ಕೊರ್ಪೇವ್ ನೆನಪಲ್ಬೇನು ಬಾಯ್ ಓಕೆ ಸ್ಟಾರ್ಟ್ ಮ್ಯೂಸಿಕ್ ರೆಡಿ ಬಾಡಿ ದೇವರೇ ಎನ್ನ ಮಗೆ ನಾಗೆ ಬುಚ್ಚಾಲಿನ ಮಾತ ಅನಾಚೋರಲ್ಲಿ ಮಾತ ಮಲ್ತದು ఆయన పాపద కూడా జింజితు పోతుడు యాన ఆయన అప్పే ఆయన పాపలను పూరా ఎన్న మిత్త పాడులి అండ ಒಂಚು ವೇಳೆ ఆయన ಪಾಪುలను ಪೂರ ಯಾನ್ ತುಂಬಿ ಪಂದಂಡ ಈ ಸಮಾಜ ಎಂಕ್ ದಾದ ಪನ್ನು ಅಂಚಾದು ఆయన ಉಪದ್ರಲು ಮಾತ ತಡೆಯರೆ ತೀರಂದೆ ಯಾನ್ ಆಯ ಪರ್ಪಿನ ಪೇರಿಗೂ ವಿಷ ಪಾಡ್ದೆ ಅಲ್ಲ ನಮಗೆ ನಾಗೆ ಇಚ್ಛೆ ಬರೊಂದಿಲ್ಲೆ ఒక మళ్ళీ పాత్ర ఉంది మరి యాన్ అంచె యాన్ అవలి మలిపే స్టేజ్ మలిపి అంచె పనవుతా మరి స్క్రిప్ట్ వచ్చింది నర్వస్ కర్మ పోయే పాతేరియా నాగా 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 ಈ ನಂಬೆ ನಾಗಮ್ಮ ಅಂದು ಸೈಯೊಂದುಲ್ಲರ ಗೋಗಿಲ್ಲೆಂಬೆ ಸರಿ ಕೊಟ್ಟು ಅಮ್ಮ ದಾದ ಮಗ ಅಮ್ಮ ನೆನಪುಂಡೆ ಅಮ್ಮ ಇರಗ ನೆನಪುಂಡೆ ಅಮ್ಮ ದಾದ ಮಗ ಅಮ್ಮ ಇನಿ ಓದಿನ ಪಲ್ಲೆ ಅಮ್ಮ ಅವೇನು ಎನ್ನ ಬಾಯಿಡಿಯನ್ ಎಂಚ ಪನ್ಪಿನಿ ಈಯ ಪನ್ ಮಗ ಇದ್ದಮ್ಮ ಎಂಕ ವೀರ್ನ ಬಾಯಿಡೆ ಕೇನುಡುಂದ ಆಸೆ ಒಂದುಂಡಮ್ಮ ಈರೆ ಪಲ್ಲೆಮ್ಮ ದಾದ ಪಾತ್ರಿದಿಲ್ಲ ಮಗ ಎನ್ನ ಬಾಯಾರಿ ಯಾನ್ ಪಂಡಿಯ ಪನ್ನಡ ಈ ಸಮಾಜ ಎಂಕ ದಾದ ಪನ್ನು ಈಯ ಪನ್ ಮಗ ಏರಾಂಡವರಿ ಪನ್ಲೆಂಬೆ ಡೈಲಾಗ್ ನೆನಪುಜ್ಜಿ ಈ ಪನ್ನಮ್ಮ ಈ ಮಗ ಎಂಚ ಸಾವಮೆ ನಿಗಲ ಪನ್ಲೆಂಬೆ ನಿಕ್ಕೊತ್ತುಂಡ ಅಲ್ಲ ಎನ್ನಡೆ ಬತ್ತಿ ಈ ಪನ್ ಓದಿನ ಪನ್ ಇನಿ ಶುಕ್ರವಾರ ತಾವು ಕಾರ್ಲ ಸಂತೆ ಯಾವ ಅತ್ತು ಕಾರ್ಲದ ಸಂತೆ ಅತ್ತು ನಿಕ್ಕೊತ್ತುಂಡು ಎಂಕ ನೆನಪುಜ್ಜಿ ಈ ಎಕಡೆ ಓದಿನ ಪನ್ ಒಂದು ಬೋಡಿ ಎಂಕ ನಿನ್ನ ಬಾಡಿ ಎಂಕ ನೆನಪುಜ್ಜಿ ಓದೊಂದಿತ್ತ ಈ ಪನ್ ಕೊರು ಬಂದು ಬರೋಡಿ ಎಂಕ ಅಂಚ ಪನ್ಪೇನ್ ನಾಗ
ಇನ್ನು ನಿನ್ನ ಅಪ್ಪೆ ನಿಲ್ಲಾಡ ಪಿರಾಯ ಬಾರ್ದು ನಿಂಚಿನ ದಿನ ಇತ್ತೆ ನಿನ್ನ ಮೇನ್ ಡೈಲಾಗ್ ಅವೇ ಅಮ್ಮ ಇರಕ್ಕೆ ನೆನೆಪುಂಡೆ ಅಮ್ಮ ಅಮ್ಮೆ ದಾಂತಿನ ಏನನ್ನು ಮದ್ವೆ ಹಿಡ್ದು ಪೆದ್ದಿಯಾರ ಪನ್ಪಿನ ಒಂಜಿ ಒಂಜಿ ಉದ್ದೇಶ ಪನ್ ಮಗ ಅಮ್ಮೆ ದಾಂತಿನ ಏನನು ಈರು ಏನನು ಮದ್ಮೆ ಹಿಡ್ದು ಬಂಜಿನಾಲಾಯರ ಪನ್ಪಿನ ಒಂಜೇ ಒಂಜಿ ಕಾರಣಗೂ ಎನ್ನ ಮಾಮು ಪೆದ್ದಿಯರಮ್ಮ ನಿಗಲ ಮಾಮ ಎಂಚ ಪೆದ್ದುನ್ ಮಾರ ಅರನ್ ಒಲ್ಪ ಆಪರೇಷನ್ ಮಲ್ತು ಬಾಲೆಗೆ ಎತ್ತಿನ ಮಾರ ಕಟ್ ಮಾಡಿ ನೆಕ್ಸ್ಟ್ ಟೇಕ್ ಅಮ್ಮ ನೆನಪುಂಡೆ ಅಮ್ಮ ಮಗ ಅಮ್ಮೆ ದಾಂತಿನ ಏನನು ಈರು ಮದ್ಮೆ ಹಿಡ್ದು ಬಂಜಿನಾಲಾಯರ ಪನ್ಪಿನ ಒಂಜೇ ಒಂಜಿ ಉದ್ದೇಶಗೂ ಏನನು ಊರ್ ತಗೊಂಡು ಪೆದ್ದಿಯರಮ್ಮ ನಿಗಲ ಊರ್ ತಗಲಿ ಬೇತ ಬೇಲಚ್ಚೆ ಮಾರ ನೀನು ಪೆದ್ದು ನಮ್ಮುರುಂಡ ಗುಂತ ಇಡೇ ಗುಂತ ಇತ ಊರ್ ತಗಲೇನು ಪೆದ್ದಯ್ಯ ನನ್ನ ಒಂತ ಟೈಮ್ ಕೊರ್ನರ್ ಅಟ್ಟು ಜಡ್ಜಿನಗಲೆಲ್ಲ ಪೆದ್ದವ ಉಂತೈ ಬೇತವನ್ನ ಇಂದ ಮಗ ನಾಗ ಏರ್ಲ పెద్దడు మగ ఎంకైట్ మతలబ్ ఇచ్చి మగ నీకు బాజలాపుడత ఐ క్యాన్ పేరు పతొన్ బైదే ఈ పేరు నీ పర మగ ನಾಗ ಪರು ನಾಗ ನಿನ್ನ ಅಪ್ಪೆ ನಿಂಡು ಒಂಜಿ ಎಡ್ಡೆಡು ಪಾತ್ರೆ ತಿನ್ನೆಜ್ಜಿ ದಾಲ ತಿಂದ್ರೆ ಕೊಡ್ತೀನಿ ಹೆಜ್ಜಿ ಇನ್ನು ಅರ್ನಗೈಟೆ ಪೇರು ಕೊರ್ ಪೇರು ನಾಂಡ ಪರು ನಾಗ ಈ ಪರ್ ಮಸ್ತು ಕುಚಾಣಮ್ಮ ಮಗ ನಾಗ ಆಂಡ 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 ಯಾನು ತಪ್ಪು ಮಲ್ತೆ ಮಗ ದಾದಮ್ಮ ಮಗ ಆಂಡ ಈ ಪರ್ತಿನ ಪೇರಡು ಯಾನು ವಿಷ ಪಾಡ್ದೆ ಮಗ ಅಮ್ಮ ಈ ಪಾಡ್ದಿನ ಪೇರಿಗೆ ವಿಷನ ಮಾರ ಅತ್ತ ಫೈನಾನ್ಸ್ ತಗೊಳ್ಳಿ ಇಲ್ಲಿ ಸಿದ್ದು ಬೋದಿನ ದೇಗೆ ಬಲ್ಪುನೇ ಮಾರ್ಲಕ್ಕ ನವೇ ವಿಷ ಬರ್ತೀನಿ ಬೈ ದಾದ ಬಲ್ತಾರಪ್ಪ ನಾನು ಒಂಜಿ ಗಲ್ಗೆಲ್ಲ ಬದುಕಿರ್ರೆ ಬುಡ್ಚಾರತ್ತೆಪ್ಪ ಕನ್ನಡ ನೀರು ಬರಂದಿಜ್ಜಿ ಅಮ್ಮ ತಾತ ಮಗ ಎಂಕ್ ಅವು ಬೋಡಮ್ಮ ಓ ಬೋಡ್ ಮಗ ಅಮ್ಮ ತೂಲೆ ಎನ್ನ ಕೈ ತೂಲೆ ಅಮ್ಮ ಹಿಂಗ ಬೋಡಮ್ಮ ಅಯ್ಯೋ ದೇವರೇ ದಾದ ಬಾಲೆ ಒಂದು ಈ ಸೈಪಿನ ಪೊರ್ತುಡು ಕುಕ್ಕುದ ಮುಡಿ ಬೋಡ್ ಪಂಡೆ ಅನ್ನು ಒಲ್ತು ಕಲ್ತು ಉಪ್ಪಾಡ್ಕಪ್ಪ ಅವತ್ತಪ್ಪ 4 ಗಂಟೆ ನೀರೊಲಿಲಪ್ಪ ಮುಸಂಬಿದ ಚೂಲಿ ಅಮ್ಮ ಅಯ್ಯೋ ದೇವರೇ ಅವನ್ ಯಾನ್ ಈ ಪೊರ್ತುಡು ಎಂಚ ಕೊರ್ಪಿನ ಮಗ ಆ ಉಲ ಇಡ್ ಬರ್ಮುಡರ್ದೀತೆ ಮಗ ದಾದ ಮಲ್ತಾರವ್ವ ಅಯ್ಯೋ ನಾವು ಬೋದಿನ ಮೇಕಪ್ ಜಿಪ್ಪುಂಡು ಐದು ಬ್ಯಾಗ್ ಉಂಡು ಐದು ಗ್ಲೀಸರಿನ್ ಬದಲ ಗ್ಲೀಸರಿನ್ ಅಮ್ಮ ನಾನು ಅಲ್ಪ ದೀದು ನಾನು ಎಂಚ ಗೆಪ್ಪಡಮ್ಮ ಎಂಚ ಗೆಪ್ಪಡು ಎಡ್ಡೆ ಫೋನುಂಡು ಆನಂದ ಗ್ಲೀಸರಿನ್ ಪತಂಬಲೆ ಈ ತಪ್ಪಲ್ದರವ ದಾದಾಣ್ ಮಗ ದಾದದ್ದು ಪಲ್ಪುನಪ್ಪ ದಾದಾಣ್ ಪಲ್ ಮಗ ಎತ್ತಿನ ಅಪ್ಪೆ ದೊಂಡೆಗೆ ವಿಷ ಮಾಡಿಯರು ಆಡ ಈತು ಸಮಯ ಎಣ್ಣೊಟ್ಟುತ್ತಿನ ರುದ್ರೆ ಇಲ್ಲಿ ಗ್ಲಿಸರಿನ ಬದಲಿಗೆ ಎನ್ನ ಕಣ್ಣಿಗೆ ಬೆವಿಚಿಕ್ಕು ಮಾಡಿಯಪ್ಪ ಅಯ್ಯೋ ಮಗ ಈ ಕಣ್ಣು ಪುಡತೆ ಸೈಪ ಪಂದ್ ಗೊತ್ತಿತ್ತಂಡ ಈ ಪರ್ತಿನ ಪೇರಿಗೆ ವಿಷಯನೇ ಪಾಡ್ದೆ ಐತೆ ಮಗ ಈಗ ಜೋರು ನಿದ್ರೆ ಬರೋದುಂಡಮ್ಮ ನಿದ್ರೆ ಕಾಪಿ ಗಾಡ್ ಬುಲ್ತೊಂದುಲ್ಲೇರ ಕಾಪಿ ಗಾಡ್ರೆ ಬುಲ್ತೊಂದಿದ್ದೇರೆ ಗಾರೋಡ್ ಬೆಗತ್ತೊಂದುಲ್ಲೇರೆ ಪನ್ನು ಮಾರ ನಿಕ್ಕು ಗೊತ್ತಿತ್ತಿನ ಪನ್ನು ಹಂಚ ಅಮ್ಮ ಇರಗ ನೆನಪುಂಡೆ ಅಮ್ಮ ಮಗ ಇರಗ ನೆನಪು ನಿಕ್ಕಿ ನೆನಪುಂಡ ಏನ ಎಂಕ್ ನೆನಪುಂಡ ನಿಕ್ಕು ನೆನಪುಂಡ ಗೊತ್ತು ನಿಗಲೇ ನೆನಪಿದ್ದಿದ್ದು ಹೆಂಗೆ ಗ್ಯಾರಂಟಿ ಉಂಡು ನಿಗಲ ನೆನಪಿದ್ದಿಲ್ಲ ಮಾರ್ಲೇಜ್ ಮಾರ ಎನ್ನಡಲ್ಲ ಹೆಂಗೆ ನೆನಪುಂಡು ಯಾನ್ ಫನ್ಪೆ ಫೋಪೆ ಅಂಚ ಅಮ್ಮ ಯಾನ್ ಸೀದಾ ಆಸ್ಪತ್ರೆ ಬೋದು ಡಾಕ್ಟರ್ನ ತಂಬರ್ಪೆ ನಾಗ ನೀನು ಬದುಕವ ಹೆಂಗು ಬದುಕವ ನಿಕ್ ನೆನಪುಂಡತ ನಿನ್ನ ಸಾವು ನಿನ್ನ ನೆನಪತ್ತನ ಫನ್ ಸೈಮು ಹಲೋ ಅಂದ್ಯ ಆ ಎಕಡ್ದಿಂಚಿ ನೆನಪುಂಡ ಸೈ ಒಂದುಲ್ಲೇ ಅವಳು ಮುಜಿಗಸ್ತೆ ಸೈಯರ್ಲ ಸೈ ಪೂಜೆ ಮಾರ ಅಣ್ಣ ನಮ್ಮ ಸ್ಕ್ರಿಪ್ಟ್ ಕಟ್ಟಿ ಉಂಡತ ಗ್ಯಾರಂಟಿ 2 ಲಕ್ಷ ಅಂಕಿ ಅನ್ 1 ಮಿನಿಟ್ ಯಾನ್ ಮುಳ್ಳು ಟಾಯ್ಲೆಟ್ ತಲುಪಲ್ಲ 1 ಮಿನಿಟ್ ಅಮ್ಮ ಮಗ ಈಗ
ಈ ಸೈಪುನ ಪೊರ್ತುಗಬ್ಬ ಹಾ ಎಗ್ ಒಂಜೆ ಆಸೆಮ್ಮ ದಾದ ಮಗ ಎಗ್ ಇರ್ನ ಕೈಯಾರ ಹಾ ಬಾಯಿಗ ಬಾಯಿಗ ಅವನೀರ್ ರಕ್ತಮ್ಮ ಮಗ ದಾದ ಮಗ ಅವನೀರ್ ಬರ್ಚಮ್ಮ ಮಗ ಎಗ್ ಇರ್ನ ಬಾಯಿಯಾರ ಒಂಜಿ ಬ್ಲೋಟ ನೀರು ಕೊರ್ಲಿ ಅಮ್ಮ ಅಯ್ಯೋ ದೇವರೇ ಅಮ್ಮ ಆ ಮಗ ಅಮ್ಮ ನೆನಪುಂಡೆ ಅಮ್ಮ ದಾದ ಮಗ ಇರ ನೆನಪಾಗುಜಿ ಅಮ್ಮ ದಾದ ಮಗ ನೆನಪು ನೆನಪು ದಾದ ಮಗ ನಾಗ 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 ಪಾತೆರ್ ಮಗ ನಾಗ ಅಯ್ಯೋ ಪಾತೆರ್ ಮಗ ನಾಗ ನಾಗ ರುದ್ರ ಡಾಕ್ಟರ್ ಡಾಕ್ಟರ್ ನಡೆಗೆ ಪೋಯಮ್ಮ ದಾದ ಪಂಡೇರು ಡಾಕ್ಟರ್ ಡಾಕ್ಟರ್ ನಡೆ ಫೋನಾಗ ಡಾಕ್ಟ್ರು ಒಣಸ್ ಮಲ್ತೊಂದಿತ್ತೇರು ಬೇತೆ ದಾದ ಪಂಡೇರು ಡಾಕ್ಟರ್ ಬಂಡೇರಿ ದಾದ ಒಂಜಿ 5 ಮಿನಿಟ್ ದುಂಬು ಬೋದೇಡು ಬಂಡೇರು 5 ಮಿನಿಟ್ ದುಮ್ ಪೋತುಂಡ ಎನ್ನ ಮಗನ್ ಒರಿಪದುವೆರ್ಗೆನಾ ಏನ ಎನ್ನ ಮಗನ್ ಒರಿಪದುವೆರ್ಗೆನಾ 5 ಮಿನಿಟ್ ದುಂಬು ಒಯ್ದಿಂದ ಈಲೆ ಎನ್ನೊಟ್ಟು ಉಂತೊಲಿಂದು ಬಂಡೇರು ಅಯ್ಯೋ ಎನ್ನ ಮಗನೇ ಇಂಕ ಬುಡ್ದು ಪೋಯ್ ಬೊಕ್ಕ ನನ್ನ ಯಾಂದಾಯ ಬದುಕೊಡು ಯಾರ್ಲ ಸೈಪೆ ಯಾರ್ಲ ಈ ವಿಷ ಬರ್ದು ಸೈಪೆ ವಿಷನ ಮರ ದೇವಸ್ಥಾನದ ಫರ್ಮಾನನ ಅಯ್ಯೋ ನವೇ ನಿಕ್ಕ ನೆನಪ ನಿನ್ನ ಅಭ್ಯಾಸ ಆಯ್ತಿಲ್ಲದ ಮಾರೆ ನನ್ನ ಎರಡ ಪನ್ಪ ನೆನಪಾಯ್ನೇನು ಒಂಜಿ ಕೆಲಸ ಇಲ್ಲ ಬೋದು ಎಂಡ ಬನ್ ಮಾರೆ ಇಡೀ ಎಂಕಲ್ಲ ಸ್ಕಿಟ್ ಇಡಿಗೆ ಮುಗಿಂಡು ಸರ್ ಲಕ್ಕಮೆ ಒಂದು ಎಂಕಲ್ಲ ಒಂಜಿ ಕಮೆಂಟ್ ಎಂಚಂದ ಒಂಜಿ ಪಂದು ಬಿಡ್ಲೆ ಸರ್ ಕುಡಿಯಲ್ ಬಿಡ್ಲ ಬಕ್ಕ ಕಾಪಿ ಕೆಡ್ಸಲ್ಲ ಎಂಚಾನಂದಿ ಪಾನಾಡಿ ಬಕ್ಕ ನಮ್ಮ ಮ್ಯೂಸಿಕ್ ತರ ಲೆಪ್ಪು ಮ್ಯೂಸಿಕ್ ತಾರೆ ಬರಬಾರ್ದು ವಿಜಿಲ್ ಪಾಡ್ರೆ 4 ಜನ ಬೈದಿರ ಅಗುಲ್ಲ ಅಂದು ಅಗಲೆಲ್ಲ ವಿಜಿಲ್ದಾಗಲೆಲ್ಲ 4 ಜನ ಬಲ್ಲಿ ಪಂಚಾಯತ್ ಅಧ್ಯಕ್ಷ ಪಂಚಾಯತ್ ಅಧ್ಯಕ್ಷರ ಆರಲ್ಲ ಪಂಚಾಯತ್ ಅಧ್ಯಕ್ಷರಲ್ಲ ಬಲ್ಲಿ ಮಾಡ್ಸೋಣ ಬಲ್ಲಿ ಸರ್ ಎಂಚಾನಂದ್ ಬನ್ನಿ ಸರ್ ಕಾಪಿ ಕೆಡ್ಸಲ್ಲ ಕಾಪಿ ಕ್ಯಾಡ್ ಸರ್ ರಕೀನ್ ಎನ್ನ 35 ವರ್ಷದ ರಂಗಭೂಮಿದ ಅನುಭವ ಇಂಚಿನ ಅಭಿನಯ ಅಂತೂ ತುಚಿ ಒಂಜಿದಂ ಬಕ್ವಾಸ್ ಆಕ್ಟಿಂಗ್ ಒಂಜಿದಂ ಬಕ್ವಾಸ್ ದಾದ ಮಲ್ತೀನಿ ನೀಕೊಲು ಒಂಜಿ 10,000 ಕೊರ್ಪೇರು ಬಂದು ಬಾಯಿ ಬತ್ತಿನ ಬಗಲ್ದು ಬೂಪಿನ ಸರಿ ಸರ್ ಸರಿ ಮಲ್ಪ ಚೂರು ಅಂಚಿಂಚ ಪ್ರಾಬ್ಲಮ್ ಇತ್ತೇನೆ ಸರ್ ಒಂಚೂರು ಟೈಮ್ ಒಂಚೂರು ಕಮ್ಮಿ ಇತ್ತಂಡು ಹುಷಾರಲ್ಲಿ ಇತ್ತಿಜಿ ಸರ್ ಬೇತೆ ಸರ್ ಇತ್ತೆ ಒಡಲ್ಬಿಲ್ ಸರ್ ಈರ್ ಬನ್ಲಿ ಆ ಸ್ಕ್ರಿಪ್ಟದ ಬಗ್ಗೆ ಎಂಚ ಬನ್ಲಿ ಸರ್ ಒಂದು ಸ್ಕ್ರಿಪ್ಟ್ ಏರ್ ಬರ್ತೀನಿ ಸರ್ ಮಗಳು ಸ್ಕ್ರಿಪ್ಟೇ ಬೊಡ್ಚಿ ಬಂಡೇರು ಸರ್ ಯಾನ್ ರಾತ್ರ ಬಗ್ಗೆ ಕುಲ್ದು ಒಂಜಿ ದುಂಬನಂಕುಲ್ ಮಲ್ದಿನ ನಾಟಕ ಸರ್ ಒಂದು ಅವೇನೇ ಆಯ್ತು ಲಾಸ್ಟ್ ಸೀನ್ ಯಾನೇ ಸ್ಕ್ರಿಪ್ಟ್ ಬರೇನು ಸರ್ ತೆವನಾಗ ಆರ್ಟಿಸ್ಟ್ನಾಗಲ್ಲ ಮಿತ್ತು ಹೆಂಗೆ ಧೈರ್ಯ ಇತ್ತಿಜಿ ಸರ್ ಹೆಂಗೆ ಸ್ಕ್ರಿಪ್ಟ್ ಮಿತ್ತು ಧೈರ್ಯ ಇರ್ತದೆ ತೆವನ್ ಈರ್ಲ ಒಂಜಿ ರೈಟ್ರ್ ಸರ್ ಒಂಜಿ ರೈಟ್ರನ ಭಾವನೆ ಈರೊಂಜಿ ರೈಟ್ರೇ ಅರ್ಥ ಮಾಡ್ಕೊಂಡ್ರೆ ಸಾಧ್ಯ ಸರ್ ಈರ್ ಬನ್ಲೆ ಸರ್ ದೇವನೇ ಬಲ್ಪ್ ಯಾನೊಂದು ಬರೆಯೋರನ್ನೇ ಬುಲ್ದೆ ಸರ್ ರಾತ್ರಿ ಬಗ್ಗೆಲ್ಲಿ ಬುಲ್ತು ಬರೀತೀನಿ ಸರ್ ಯಾನೊಂದು ಸ್ಕ್ರಿಪ್ಟ್ ಸಾರಿಚ್ ಎಂಕ್ಲೆ ಲಾಜಿಕ್ ಅರ್ಥ ಆಯ್ತು ಒಂಜು ಮಿನಿಟ್ ತುಲ್ಲರೊಂದುಲ್ಲೇರು ಒಂಜು ವಾತ್ ಪಕ್ಕ ಸೈತೀನಿ ಅದು ದೇಗ ಬನ್ನ ಸರ್ ಅವು ಪ್ರಾಬ್ಲಮ್ ಏನ ಬಂದಾಗ ವಿಷರ ಜನಕ್ಲ ಒಂಜೇ ಕೋರ್ತೀನಿ ಆರ್ ಪಿದೆದ ಪೇಮೆಂಟ್ ಆರ್ಟಿಸ್ಟ್ ಆರ್ ಏತ್ ಬಂತನ ಆತೆ ಬಂದು ಸೈಪೇರಾರು ಈ ಮುಜಿಗಸ್ತೆ ಒಂದು ಧರ್ಮದ ಆ್ಯಕ್ಟಿಂಗ್ದ ಕುಜಿಲಿ ಎತ್ತಿನೇ ಸರ್ ಅದು ಸೈಪುಜೆ ಸರ್ ಅವು ಪ್ರಾಬ್ಲಮ್ ಸರ್ ಸ್ಕ್ರಿಪ್ಟದ ಪ್ರಾಬ್ಲಮ್ ಮತ್ತೆ ಸರ್ ಬೈದರೆ ಕಂಡದ ನಾಟಕ ಕೊಡ್ದೆ ಆಂಡ ಅನಿಕುಲು ವೇದಿಕೆನೆ ಕಂಡ ಮಲ್ತಾರು ಎಂಕಲಿಗೆ 2 ದಿನಕ್ಕೆ ದ್ವಂದ್ವ ಆವೊಂದುಂಡು ಏರಿಗೆ ಏತು ಮಾರ್ಕ್ ಕೊರ್ಪಿನಿದ್ದು ಸರ್ ಅಂಚ ಪನೋಡ್ಚಿ ಮೇಂಡ ಪೇಮೆಂಟ್ ಆರ್ಟಿಸ್ಟ್ ಸರ್ ಯಾನ್ ಅಂಚತ್ತ ಸರ್ ಬಂಗೊಂಡು ಸರ್ ಬಂಗೋಗೋಸ್ಕರ ಹಿಂಗೆ ಕಾಸುಗೋಸ್ಕರ 2 ಲಕ್ಷಗೋಸ್ಕರ ಬಾರಿ ಬಂಗೋಡು ಬೈದೀನಿ ಸರ್ ಸರ್ ಇದು ಎನ್ನ ಬಡಪತ್ತು ಪನ್ಪುಲಕ್ಕಜ್ಜಿ ಸರ್ ಸರ್ ಒಡೆ ಮುಟ್ಟ ಬಣ್ಣ ಎಂಕಲ್ ಊರುಡು ಇತ್ತು ಏರ್ಲ ಮಾಸ್ಕ್ ಮಾಡುಜೇರು ಸರ್ ಅಂಡ ಯಾನ್ ಊರಿಯೇ ಸರ್ ಮಾಸ್ಕ್ ಮಾಡ್ತಿಗ್ನು ಓ ಕೊರೋನಾ ಒಮಿಕ್ರಾನ್ ಬೋಡಿದತ್ತು ಸರ್ ಕೆನರಾ ಬ್ಯಾಂಕ್ ಆಫ್ ಬರೋಡಾ ಮಗಲ ಟಾರ್ಚರ್ ಸರ್ ಇರು 2 ಲಕ್ಷ ಕುರ್ಜಿಡ ಯಾನ್ ಸುಸೈಡ್ ಮಲ್ಪುಡು ಸರ್ ಆಪುಜಿಂದ ಬನೋಚ್ ಕಲಾವಿದರ ನಂಚಿದ್ದು ತುಲಿ ಸರ್ ಮಾರ್ಕ್ ಒಯ್ತು ಮಾಡ್ದು ಕೊರ್ಲೆ ಒಂದು ನಾಟಕ ಇತ್ತ ಪಾತೇರಿ ಇರತ್ತ ಒಂದು ನಾಟಕ ಒಂದು ನೈಜ್ಯತೆ ನಿಂಕಲ್ ಕಾತೊಂದಿತ್ತ ಎಸ್ ಒಂದು ನಾಟಕ ಪೂರಾ ಪೊಲಿಟಿಕ್ಸ್ ಮಾರ ಏನೇನೇ ಬನ್ನಿ ಲಾಸ್ಟಿಗೆ ಬನ್ನಿ ಪೊಲಿಟಿಕ್ಸ್ ಐಕ್ಯ ಬಂದು ಮಾರ ಲಾಸ್ಟ್ಗೆ ನಮ್ಮ ದಾಜಿಂದ ಒಂದು ಪೊಲಿಟಿಕ್ಸ್ ಅಂಚಿಂಚ ಆತನ ಫಿಕ್ಸ್ ಆತನ ಬಂದು ಬೋಪುನಿಂದ ನಿಕ್ ನಿಕ್ಕ ನಿಕ್ಕೊಂಚೂರು ಮಂಡಿಜ್ಜಂಬೆ
ನಿಕ್ ಆಲೋಚನೆ ಮಲ್ದೊಡಿ ಅತ್ತ ನಮ್ಮ ಕಂಡದ ನಾಟಕ ಮಲ್ದ ಒಂಜಿ 4 ಡೇಟ್ ಎಡ್ಡೆ ಆತನ ಬಂದು ಪುಗರ್ದೇರು ಬಂದು ಒಂಜಿ ಮಲ್ಲ ಓವರ್ ಕಾನ್ಫಿಡೆನ್ಸ್ ಸ್ಕ್ರಿಪ್ಟ್ ದಾಂತೆ ಒಟ್ಟಾರೆ ಬತ್ತು ಮಲ್ಲ ಬಾಯಿ ಬತ್ತಲೆಕ್ಕ ಬಗುಲ್ನತ್ತು ಮಾರೆ ಐಕ ಏನೆಂಚಿನ ಬೆನುಡ್ ನಮ್ಮ ಅಂಚ ಇದು ನಮ್ಮ ಈ ತುಳುನಾಡು ಒಂಜಿ ಭಾರಿ ಮಲ್ಲ ಒಂಜಿ ಅಪಪ್ರಚಾರ ಎತ್ತಂಡು ಇವನ ತುಳುತ ಸ್ಕಿಟ್ಲೇನು ಮಾತ್ರ ತುಳುನಾಡದ ಜನಕುಲು ತೂಪಿನಿ ತುಳುತ ಆರ್ಟಿಸ್ಟ್ ನಮ್ಮ ಕಾಮಿಡಿ ಆರ್ಟಿಸ್ಟ್ನಾಗಲೇನು ಮಾತ್ರ ಜನಕುಲು ಮೋಕೆ ಮಲ್ಪಣೊಂದು ಅಂಚಿನ ಪೊರ್ತುಡೆ ಈ ಕಾಮಿಡಿದ ಅಲೆತ ವಿರುದ್ಧವಾದ ಒಂಜಿ ಸ್ಟೋರಿದ ಸ್ಕಿಟ್ನ ಎಡ್ಡೆ ಮಲ್ತು ತೋಚ್ಪಣಂದಾಂಡ ಜನಕುಲು ತೂಪೇರು ಆ ಸ್ಟೋರಿ ಆ್ಯಕ್ಟ್ ಮಲ್ಪಣಂಚಿತ್ತನ ಆ ಆರ್ಟಿಸ್ಟ್ನಾಗಲಗಳು ಒಂಜಿ ಮಲ್ಲ ವೇದಿಕೆ ಕೊರಡು ಬನ್ಪಿನ ಉದ್ದೇಶಡೆ ಈ ನಮ್ಮ ಟಿವಿದಾಗಲು ಮಲ್ಲ ಒಂಜಿ ಕಾರ್ಯಕ್ರಮನ ಆಯೋಜನೆ ಮಲ್ತದ್ದು ಯಶಸ್ವಿ ಆತರು ಆ ಕಾರ್ಯಕ್ರಮದ ಪುದರೆ ಒಂದು ನಾಟಕನ ಬಲೆ ಬುಲಿಪಾಲೆ ಏತೋ ಜನತ ಆರ್ಟಿಸ್ಟ್ ನಗಲ ಈ ಸ್ಟೇಜ್ ಮಿತ್ತವನೇ ಒಂಜಿ ಮಲ್ಲ ಕನ ಅಂಚಿನಂಚಿನ ಪೊರ್ತುಡು ಈ ಸ್ಟೇಜ್ ಮಿತ್ತವನ ಅಂಚಿನ ಒಂಜಿ ಅವಕಾಶ ತಿಕ್ಕಿ ಕೂಡಲೇ ಐಕ್ ಬೋಡೋದು ಚಳಿ ಬಿಡ್ದು ರಾತ್ರಿ ಬಗೆಯಲ್ಲಿ ಬೆಂದು ತಿಕ್ಕಿನ ಅವಕಾಶಗಳ ಈ ವೇದಿಕೆಗಳ ಗೌರವ ಕೊರ್ಪಿನ ನಮ್ಮ ಕರ್ತವ್ಯ. ಕಾಮಿಡಿ ಪ್ರಶಂಸಾ ಕಾಪು ಪ್ರಶಂಸಾ ಪನ್ನ ಪುದರ್ ಒಂಜಿ ಜನ ಜಿಡ ಅವ ಆಪುಜಿ ಪೂರ್ಣ ಆಪುಜಿ ಐಟ್ಲ ವಿಶೇಷವಾದ ಅಕುಲಿನಿ ಮಲ್ತಿನಿ ನಮ್ಮ ಟಿವಿದನೇ ಕುಡೊಂಜಿ ಲೋಕ ಪುಗರ್ತೆದ ತುಂದಿನ ಚಿತ್ತನ ಲೇಸು ಉಂದು ನಾಟಕ ಬಲೆ ಬುಲಿಪಾಲೆ ಆ ಒಂಜಿ ಪದತ ಸಂಗೀತ ನಿರ್ದೇಶನ ಮಲ್ದಿನಾರ್ಲ ಪ್ರಶಂಸಾ ಕೂಟದ ಶರತ್ ಉಚ್ಚಿಲ ಅರವತ್ತನ ಮಾತ್ರ ಐಕೊಂಜಿ ಪೂರ್ಣತೆ ತಿಕ್ಕೊಂಡು ಪ್ರಶಂಸದ ಬಗೆಟ್ ಯಾನಂತು ದಾಲ ಪಂಡ್ರೆಜ್ಜಿ ತೆ ತೀರ್ಪುಗೆ ಎನ್ನ ಚಿತ್ರನ ಪುರ್ತಕಲ ಪುದರ್ಲ ಎರಡೊಂದು ಜೀಡಿ ಲೋಕಕ್ಕೆ ಇವತ್ತು ನಾಂಡಲ ಒಂಜಿ ಪನ್ನ ಹೊಸಾತಿ ಎರಡಲ ತೋಂದುಲ್ಲಿರಂದ ನಂಜಿ ಪುದರ್ ಮರ್ವಿನ್ ಶಿರ್ವ ಪ್ರಸನ್ನ ಸಂದೀಪ್ ಶೆಟ್ಟಿ ಶರತ್ ಉಚ್ಚಿಲ ಸುರೇಶಣ್ಣ ಒಂಜಿ ಖುಷಿ ಎಂಕ್ ಬನ್ನಗ ಎನ್ನ ಊರ್ದ ಜವಣಿರು ಕಾಪುದ ಒಡಮಟ ಬೋದು ಬನ್ನಾಗ ಯಾನು ವಲ್ಲ ಎನ್ನ ಇಂಟ್ರೆಸ್ಟ್ ಪನ್ನಾಗ ಓಲ್ ಪನ್ನಾಗ ಪ್ರಶಂಸಾ ಕಾಪುಂಡದ ಅವೇ ಊರ್ದ ಯಾರು ಪನ್ಪಿನ ಒಂಜಿ ಮಲ್ಲ ಹೆಮ್ಮೆದ ವಿಚಾರ ಪನ್ಪಿರುತ್ತೆ ಒಂಜಿ ಕೃಷಿ ರಂಗಭೂಮಿ ಬನ್ನ ಒಂಜಿ ಕೃಷಿ ಇತೈತೆ ನಮ್ಮ ಕೃಷಿ ಮಲ್ಪನ ಇತೈತೆ ಬೇಗ ಜಪ್ಪಡನ ಆತದ ರಿಸಲ್ಟ್ ಬರೋ ಸಾಧ್ಯ ಉಂಟು. ಡೇವಿಡ್ ಹಾರ್ಟ್ಮ್ಯಾನ್ ಪನ್ಪಿನ ಒಂಜಿ ಚಿಂತಕ್ಕೆ ದಾರ್ಶನಿಕ ಒಂಜಿ ಗೋಡಿ ಪನ್ಪೆ ಡಿಫೀಟ್ ದ ಡಿಫೀಟ್ ಫ್ರಸ್ಟ್ರೇಟ್ ದ ಫ್ರಸ್ಟ್ರೇಷನ್ ಆ್ಯಂಡ್ ಕಿಲ್ ದ ಡಿಸ್ಪೇರ್ ಪಂಡದು. ನನ್ನ ಛಲದ ಬಲದಿಂದ ಸಾಧನೆ ಸಾಕ್ಷಾತ್ಕಾರ ಆಗ್ತದೆ. ಸಾಧನೆ ಸಾಕ್ಷಾತ್ಕಾರ ಒಳಗಿನ ಬೆಳಕಿಗೆ ಪೂರಕ ಆಗ್ತದೆ. ಒಳಗಿನ ಬೆಳಕು ಹೊರಗಿನ ಯಾತ್ರೆಗೆ ಪ್ರೇರಕ ಅಂತ ಪಂಪಿನ ಪಾತ್ರನು ಆ ದಾರ್ಶನಿಕ ಪಂಜಿನ ಒಂದು ಪಾತ್ರ ಅಂಚಾದು ಪ್ರಶಂಸದಗಳು ಬಂದಾಗ ಮಸ್ತ್ ಮಲ್ಲ ನಿರೀಕ್ಷೆ ಪುಂಡು ಅವು ಏನು ದುಬೈ ಡುಪ್ಪಾಡು ಬೊಂಬೈ ಡುಪ್ಪಾಡು ಅಂತಾರಾಷ್ಟ್ರೀಯ ಮಟ್ಟದ ಪನ್ನಲ್ಲ ಪ್ರಶಂಸದಲ್ಲಿ ಬೌದ್ಧ ಪನ್ನಾಗನೇ ಒಂಜಿ ಅದು ತೆಲುಪಲ್ಲಿ ದೇನು ನಿನ್ನ ಜಗತ್ತುಡು ಅತ್ಯಗತ್ಯವಾದ 1 ಕೋಟಿ ಯುದ್ಧ ನಡ್ತುಂಡು ಜನಕಲ್ನ ಒಂದಿಟ್ಟು ತಿಗಲಿಡು ದುಗುಡ ಉಂಡು ಬೇನೆ ಉಂಡು ಬೇಸರ ಉಂಡು ಜನಕಲೇನು ಅಗತ್ಯವಾದ ಬೋಡಿತ್ತು ನಿಂಚೆನ ನಮ್ಮ ಟಿ ವಿ ಚಾನಲ್ ಸುಮಾಪನ ಏನಾಪಿನಿ ಅವು ಲಾಫ್ಟರ್ ಸ್ಟಾಲ್ ಚಾಲೆಂಜ್ ಅಥವಾ ತೆಲುಗುದ ಎನೆಕಡೆ ಶಿವನಡ ಪನಂತ ಎನೆಕಡೆ ಜಬರ್ದಸ್ತ್ ಪನ್ನ ಒಂದು ಕಾಮಿಡಿ ಶೋ ಉಂಡು. ಸೊ ಜನಕಲು ನೇಕ್ಕೆ ಈ ಆಪ್ಷನ್ಗೆ ಪೋಪಿರು ಅಂಚಾದು ಪ್ರಶಂಸದವಲ್ಲ ಅಂಚೇನೆ ಒಡೆ ಪೊಂಡಲ್ಲ ಗಲ್ಲ ಬಾಯಿಡುಂಜಿ ನಾನು ಎಡ್ಡೆ ಪಾತ್ಯರ ಬಂಜಿ ನಿಂಗಿ ತೆಲುಪು ಅಂಚಿತ್ತಿನ ಜನಗಳು ನಿರೀಕ್ಷೆ ಮಲ್ಪೇರು ಅವೇನು ಏಕೆ ನ್ಯಾಯಾಲ ಎಂಗಲ್ಲ ಬಾರಿ ಪೆರ್ಮೆದ ಎನ್ನ ಊರ್ದ ಪ್ರಶಂಸೆ ತಂದು ಕೊರೊಂದುಂಡು ಆಗಲೇ ದೇವರ ಎಡೆ ಅನ್ಪಡು. ನಮಸ್ಕಾರ. ಸೊಲ್ಮೇಲು ಮತ್ತೆ ಡಾಕ್ಟರ್ ಶಿವಶರಣ್ ಶೆಟ್ರು ಅದು ಒಂದು ಸಡನ್ ಒಂಜಿ ಎರಡ್ಲಂಜಿ ನಮ್ಮ ಟಿ ವಿ ಆನ್ ಮಂತ್ ತೂನಾಗ ಹೊರಕೊಂಜಿ ಕನ್ಫ್ಯೂಷನ್ ಒಂದು ನಾಟಕನ ಅಥವಾ ಬಲೆ ತೆಲಿಪಾಲೆ ಭಾರಿ ಶೋಕ ಆಗ್ತದೆ. ಸಂದೀಪ್ ಪ್ರಸನ್ನ ಭಾರಿ ಮಾವಿನ್ ಬ್ಯೂಟಿಫುಲ್ ಒನ್ ಮೋರ್ ಏಸ್ ಆಲ್ ದಿ ಬೆಸ್ಟ್. ಸೊಲ್ಮೇಲು ಅಂಚನೆ ಮುಗಿಪು ನಡೆದು ನಂಗೆ ಮರ್ಗಿಲ್ಲ ಸಹಕಾರ ಕೊಡ್ತೀನಿ ಚಿತ್ತಿನ ಯೂನಿಟಿ ಹಾಸ್ಪಿಟಲ್ ಅರುಣಾ ಮಸಾಲಾ ಟೇಸ್ಟ್ ಆ್ಯಂಡ್ ಟ್ರಸ್ಟ್ ಸಿನ್ಸ್ 1980 ಅಕ್ಷಯ್ ಕಿಚನ್ ಎಕ್ವಿಪ್ಮೆಂಟ್ಸ್ ಅಂಚನೆ ಅರ್ಥ ಹೋಂಡಾ ಮೆಕಾಯ್ ಅಂಚನೆ ಸುಮಾರು ಜನತ ಸಹಕಾರ ನೆನವರಿಕೆ ಮಲ್ತೊಂದು ಅಕಲೆಗೆ ಸೊಲ್ಮೇನ್ ಪನ್ನೊಂದು ತೀರ್ಪುಗಾರರಿಗೆ ಅಭಿನಮಲ್ತಿನ ಪ್ರಶಂಸಾ ಕೂಟದ ಕಲಾವಿದರಿಗೆ ತುಯಿನ ನಿಕಲೆಗೆ ನಮ್ಮ ಪ್ರಾಯೋಜಕರಿಗೆ ಮಾತೆರೆಗ್ಲ ಒಂಜೇ ಪಾತ್ರೆಡು ಸೊಲ್ಮೇನ್ ಪನ್ನೊಂದು ಮೊದಲೇ ಬಲೆ ತೆಲಿಪಾಲೆ ಎಸ್.ಎಲ್. ಒರ್ಂಬಡುಲ್ಲ ಮಲ್ಲ ಸಹಕಾರ ರೋಹನ್ ಕಾರ್ಪೊರೇಷನ್ ಅಂಚತ್ರ ತಪ್ಪದರೆ ರೋಹನ್ ಕಾರ್ಪೊರೇಷನ್ ಬಲೆ ತೆಲಿಪಲೆ ಕುಸಾಲ್ದ ಪಂಥದ ಎಸ್.ಎಲ್. ಒರ್ಮದ ರಡ್ಡನೆ ಸುತ್ತದ ಆ ಪಂಥುಲು ಮುಗಿಲೆ ಕಾಂಡು ನಮ್ಮ ಸುರುಟೆ ಪಂಥ ಪ್ರತಿ ಸುತ್ತುಡ್ಲ ಎಡ್ಡೆ ಅಭಿನಮಲ್ತಿನ ಎಡ್ಡೆ ಚಾತುರ್ಪುಂಡು ತೋಜಾಯನ ಚಿತ್ತಿನ ಬೋಡ್ತಿನಾಥ ತೆಲುಪೈನ ಕೂಟದ ಕಲೆಗೆ ಒಂಜಿ ಇನಾಮುಂಡು
ಈ ರಡ್ಡನೆ ಸುತ್ತದ ಇನಾಮಿ ಎರೆಗೆ ಬಂದ ಕೆನ್ನಂಚಿತ್ತಿನ ತೂಪಿನಂಚಿತ್ತಿನ ಪೂರ್ತ ಏಕತ್ರ ಕೂಟದ ಗುರುಕಾರ್ಲನಿಚ್ಚಿನ ಡಾಕ್ಟರ್ ಶಿವಶರಣ್ ಶೆಟ್ರನ್ ಅಂಚನೆ ವಿಶೇಷವಾದ ಸಹಕಾರ ಕೊರಪಿನಂಚಿತ್ತಿನ ಪ್ರತಿ ಕೂಟದ ಕಲೆಗಳ ಪನವದ ಸಹಕಾರದೊಟ್ಟಿಗೆ ಇನಾಮದ ಸಹಕಾರಲ ಮಲ್ತದ ಪುರಂಚಿತ್ತಿನ ನಮ್ಮ ತೀರ್ಪುಗಾರರಾದ್ಲ ಸಹಕಾರ ಮದಿನಂಚಿತ್ತಿನ ಗುರ್ಮೆ ಸುರೇಶ್ ಶೆಟ್ರಲ್ನ ಈ ವೇದಿಕೆಗೆ ದುಕೊಂಡೊಂದಲೆ ಈ ರಡ್ಡನೆ ಸುತ್ತದ ಇನಾಮು ಉಮೇಶ್ ಯಾನೆ ಚೋಟು ಮಿಜಾರ್ ಬಕ್ಕ ಕೂಟದ ಕಲೆಗೆ ಬೋತುಡು ಅಕುಲು ಈ ವೇದಿಕೆ ಬರಡು ಸುರೇಶ್ ಅಣ್ಣಡ ಅಂಚನೆ ಡಾಕ್ಟರ್ ಶಿವಶರಣ್ ಶೆಟ್ರಡ ಆ ಒಂದು ಇನಾಮ ದೇತ ನೋಡಿ ಬಂದು ಕೇನೊಂದಲ್ಲ Bale Telipale Banji Nilliku Telipale Bale Telipale Burdu Burdu Telipale What's up macha Bale Telipale Delta Borale Bale Telipale Banjara Telipale Bale Telipale Papa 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 Bale Telipale ಈ ನಾಡದ ಪೆರ್ಮೆದ ಕಲಾವಿದರು ಉಮೇಶ್ ಮಿಜಾರ್ ಬಕರ್ನ ತಂಡ ಒಂಜಿ ಕೈಪ ಔಟ್ ಬಂದಾಗ ಉಪ್ಪು ಖಾರ ಪುಳಿ ಸಮ ಅವು ಸರಿ ಇತ್ತನ ಮಾತ್ರ ಒಂದು ಕೈಪು ಆಯ್ತು ಫೈನಲ್ ರಿಸಲ್ಟ್ ಬರ್ಪಿಂಗೆ ಅಂಚ ಉಮೇಶ್ ಎಣ್ಣೆ ಸ್ಟೋರಿ ಮಾಡಿರೋದಂಡ ಆಯ್ತು ಆಜು ಬಾಜು ಸಾತಿಲ್ಲ ಅದು ಇನ್ನಿ ಡಾಕ್ಟರ್ನ ಪಾತ್ರ ಮಲ್ದಿನಾರು ನಿತಿನ್ ಅಂಚನೆ ನರ್ಸ್ ಬಣ್ಣಗ ಪೊಣ್ಣು ಬಣ್ಣಗ ಅವೇನು ರಾತ್ರಿ ಪೋಯಾಡು ಜನಗಳು ಕನ್ಫ್ಯೂಸ್ ಆಗೋಡು ಹರೀಶ್ ಎಣ್ಣೆ ಬಾರಿ ಶೋಕದ ಪಾತ್ರ ಮಲ್ದಿರು ಮ್ಯೂಸಿಕ್ ಎಲ್ಲ ಲಾಯ್ಕತ್ತು ಶ್ರೀನಾಥ್ನ ಮ್ಯೂಸಿಕ್ಲ ಬ್ಯಾಕ್ಗ್ರೌಂಡ್ ಮ್ಯೂಸಿಕ್ಲ ಬಾರಿ ಪೊರ್ಲುತ್ತು ಇಂಚ ಸಮಗ್ರವಾದ ಒಂಜಿ ಖಾಲಿ ನಂಗೆ ಮಸಾಲೆ ತನೆ ಸಮತಟ್ಟಾದವೇನು ಅರೆಪೋಡು ಅರೆತ್ತದಕ್ಕೆ ಸರಿಯಾದ ಉಪ್ಪು ಖಾರ ಪುಳಿ ಮುಂಚೆ ಬೂರ್ಣ ಮಾತ್ರ ಅವು ಸಮಾರಂಭ ಆಪಿನಿಗೆ ಅಂಚದು ಈ ಮಗನ ಪರ್ಫಾರ್ಮೆನ್ಸ್ ಬಗ್ಗೆ ಎಕ್ಕಡೆ ಪಂಡೆ ನಿಗಲ್ನ ದೇವನ್ನಾಗ ಅವು ಒರಿಯರಿನ ರಿದಮ್ ರಾಗ ಭಾವ ತಾಳ ಪಂಪಿರುತ್ತೆ ಅಂಚ ಆ ಶ್ರುತಿ ಒಂದು ಪೂರ್ವ ಇತ್ತು ಒಂದು ಎಡ್ಡೆ ಸಂಗೀತ ಆಪಿಂಗೆ ಅಂಚ ಏಕಡೆ ಪನಂತೇನು ಕಾವ್ಯೇಶು ನಾಟಕಂ ರಮ್ಯ ಪಂಡದು ಅಂಚ ನಾಟಕಡು ನಿಗಲ್ನ ಏತ್ ತಾಕತ್ ತೊಜಪಾರ ಆಪುಂಡ ಆ ತಾಕತ್ ತೊಜಪಾರ ಒಂಜಿ ಇತ್ತಿನ ಒಂಜೇ ಒಂಜಿ ಕಲೆ ಬಣ್ಣಕ್ಕೆ ನಾಟಕ ಅಂಚ ಅದು ನನಾತ್ ದೇವರ ನಿಗಲೆ ಚೈತನ್ಯ ಕೊರಡು ಇಂಜಿನ ಜನಕಲೇನು ನಲ್ಪ ಒಂದು ತೆಲ್ಪ ಒಂದು ಈ ಜನಕಲಿ ಸುಖ ಕೊರಲೆ ಪನ್ಪಿನ ಈ ಪಾತ್ರ ಪಂದು ಬೊಕ್ಕರ ಅಭಿನಂದನೆ ಪಂದಲೆ ನಮಸ್ಕಾರ ಸಲ್ಮೆಲು ಮಾತ ಕೂಟದ ಕಲ್ನ ಏನೋಗು ಪನ್ಪಿಂದಾದ ಪಂಡ ನನ್ನ ದುಂಬಗ್ ವಿಶೇಷವಾದ ಸ್ಕ್ರಿಪ್ಟ್ಗು ಇನಾಮು ಪೋಪುಂಡು ನನ್ನ ರಡ್ಡು ಸುತ್ತದ ಪಂತೋಲುಂಡು ಐಟ್ ಸ್ಕ್ರಿಪ್ಟ್ಗೆ ಗಮನ ಕೊರಲೆ ಸ್ಕ್ರಿಪ್ಟ್ ಎಡ್ಡೆತ್ತನ ಮಾತ್ರ ಇನಾಮು ತಿಕ್ಕೊಂಡು ಪಂಪಿನ ಪಾತೆರನ್ನು ಬನ್ನೊಂದು ಮಾತೆರೆಗ್ಲ ಒಂಜೇ ಪಾತೆರಡು ಸೋಲ್ಮೆಲು Bale Telipale ವಾಟ್ ಅ ಕಾಮಿಡಿ. ರೋಹನ್ ಕಾರ್ಪೊರೇಷನ್ ಬಲೆ ತೆಲಿಪಾಲೆ ಕುಸಾಲ್ದ ಪಂತದ ಎಸಲ್ ವರ್ಮದ ಮಾಮಲ್ಲ ಪ್ರಾಯೋಜಕರು ರೋಹನ್ ಕಾರ್ಪೊರೇಷನ್ ಲೇಸುಗ್ ಬಲದಿಂಜಾದೆರು ಒತ್ತು ಸಾಕಾರ Bale Telipale What's up macha ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ, ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.